ಶುರುವಾದ ಮತ್ತೊಮ್ಮೆ ಉಪಲಂಚಿನ ಈಶ್ವರಗಡೆ ಅಂಜನೆ ಕಸ್ತೂರಿ ಅಕ್ಕ ಬೊಕ್ಕ ನಿಶಾಂತ್ ಶೆಟ್ಟರ್ ಮಕ್ಕಳಿಗೆ ಮಾತಾಡಿಗಳ ಎಡ್ಡಪ್ಲೆ ಮಲ್ಕೊಂಡ ಒಂದು ಸುರುಕಾದ ಈ ಒಂದು ಅವಕಾಶವನ್ನು ಮತ್ತು ಕೊಡಲಿಕ್ಕೆ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಅಂಚನೆ ಬ್ರಾಹ್ಮಣಿ ಮಹಿಳಾ ಸಮಾಜ ಆದರ್ಶ ಬಳಗ ಮಕ್ಕಳಿಗೆ ಮಾತಾಡಿಗಳ ಸೊಂಪೆನಲ್ಲಿ ಸಂದರ್ಭ ಅಂಚನೆ ಈ ಒಂದು ಜಾಗೆಡು ಜೋಗುಲೇದು ತುಳು ಲಿಪಿನ ಕಲ್ಪಾವರ ಅವಕಾಶ ಮಂತ್ಕೊಂಡು ಹೆಂಚಿನ ಜೈ ತುಳುನಾಡು ಸಂಘಟನೆ ಅಂಜನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಕ್ಕಳಿಗಳ ಸೊಂಪೆನೆ ಸಂದರ್ಭ ನಿಜ ನಮ್ಮ ಶುರು ಒಂದು 10 ವರ್ಷದ ತುಂಬದ ವಿಷಯ ಪಾತ್ರ ಉಂಟಂತ ಜನಕುಲೆಗೆ ತುಳುಕೊಂದು ಲಿಪಿ ಉಂಡು ಪಂಪಿನೇ ಸರಿಯಾದ ಗೊತ್ತಿತ್ತು ನಮ್ಮ ತುಳು ಲಿಪಿಯಿಂದ ಬಂದಿಬೇಕ ಅಂಚಿನ ಒಂಜಿ ಉಂಡ ಅಂದು ಕೇಳಿ ಅಂಚಿನ ಒಂಜಿ ಪರಿಸ್ಥಿತಿ ಅಪಗಿರ್ತದೆ ಅವೇ ಒಂದು 10 ವರ್ಷದ ಬೊಕ್ಕ ತುಳು ಲಿಪಿನ ಕಲ್ಪೋಡು ಬಂದು ದುಂಬು ಬರ್ಪಿನ ಕನ್ನ ಸಂಖ್ಯೆ ಜಾಸ್ತಿ ಆಗ್ತದೆ ಆಂಡ ಒಂಜಿ ಪೊರ್ತುಕು ದಾದಾಣ ಬಂದ ತುಳು ಲಿಪಿನ ಕಲ್ಪವನಿ ಏರು ಪಂಪಿನ ಅಂಚಿನ ಒಂಜಿ ಈ ಕಡೆ ಒಂದು ಪರಿಸ್ಥಿತಿ ಬರ್ತದೆ ಆ ಒಂದು ಪರಿಸ್ಥಿತಿ ಉದ್ಭವ ಮಾಡಿ ಅಂಚಾದುಪ್ಪನಾಗ ಕೆಲವತ್ತು ತುಳು ಲಿಪಿ ಗೊತ್ತುಪ್ಪನಂಚಿನ ಜನಕರು ಜೈ ತುಳುನಾಡು ಸಂಘಟನೆ ಒಟ್ಟು ಸೇರಿದು ದಾದಮಂತ ಅಂದ್ಕೊಂಡ ಏರಿಗೆ ಅವೆತ್ತ ಬಗ್ಗೆ ಒಂಜಿ ಆಸಕ್ತಿ ಉಂಟ ತುಳು ಕಲ್ಪರ ಅವೇನೆ ಅಕಲಿಗೆ ವಾಟ್ಸಪ್ದ ಮೂಲಕ ತುಳು ಲಿಪಿನ ಕಲ್ಪವನಂಚಿತ್ತಿನ ಬೇಲವಂತ ಐದು ಬೊಕ್ಕ ಅಕುಲು ಕಲ್ತಿನೇನು ತೂದು ಪುಡಾತ ಜನಕುಲು ತುಳು ಲಿಪಿ ಕಲ್ಪರ ತುಂಬತ್ತೆ ಅಪಗ ಮೊಕಲಿಗೆ ಪೂರ ಕಲ್ಪವರ ಟೀಚರ್ಸ್ನ ಕುಲಿ ಏರು ಕಲ್ಪವನಂಚಿತ್ತ ಕಲ್ಪಾದಿಲಿ ಏರು ಕೇಂದ್ರ ಎಂಕುಲಿ ಏರಿಗೆ ತುಳು ಲಿಪಿ ಕಲ್ಪಾವನ ಅಕಲನೆ ತುಳು ಲಿಪಿನಿ ಕಲ್ಪಾವರ ಐಕೊಂಜಿ ಬೋರ್ಡ್ ಆಯ್ನಂಚಿದ್ದ ಒಂಜಿ ಟ್ರೈನಿಂಗ್ ಕೊಡುದು ಈ ತುಳು ಬಲೆ ತುಳು ಲಿಪಿ ಕಲ್ಪ ಪಂಪಿನಂಚಿದ್ದ ಒಂದು ಕಾರ್ಯಕ್ರಮಗಳು ಜೈ ತುಳುನಾಡು ಸಂಘಟನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಟ್ಟು ಸೇರಿಕೆ ಶುರು ಮಾಡ್ತದೆ ಅಂಡ್ ಅಪ್ಪ ಒಂಚೂರು ಕೊಡ್ತು ಬರ್ತದೆ ಒಂಜಿ 2-3 ತಿಂಗಳು ನಾನು ಆಯ್ತು ಕಲ್ಪಾರ ಶುರು ಮಾಡ್ಕೊಂಡಾಗ ಅಡೆ ನಮ್ಮ ಒಂಜಿ ಕೊರೋನಾ ಪಂಪಿನಂಚಿದ್ದ ಒಂಜಿ ಸಾಂಕ್ರಾಮಿಕ ರೋಗದ ಪರಿಸ್ಥಿತಿ ಇಡೀ ವಿಶ್ವದ ಉದ್ಭವ ಉಂಟು ಅಪಗದಾದ ಮಾಡ್ಕೊಂಡು ನಾನು ಎಂಚ ನಮ್ಮ ಪಿದೈಪೋರನೇ ತುಳು ಲಿಪಿನ ಕಲ್ಪವನ್ನು ಎಂಚ ಪಂಪಿನಂಚಿದ್ದ ಒಂದು ಪರಿಸ್ಥಿತಿ ಬರ್ತದೆ ಅಪಗ ನಮ್ಮ ಉಪ್ಪುನಂಚಿದ್ದ ಒಂದು ತಂತ್ರಜ್ಞಾನವನ್ನು ಬಳಕೆ ಮಾಡ್ತೀವಿ ಇತ್ತೊಂದು ವಾಟ್ಸಪ್ ಪಂಪಿನ ಮಾತ್ರ ನಮ್ಮ ಪೈಂಡ್ ಉಪ್ಪು ಅಂಚ ವಾಟ್ಸಪ್ ಗ್ರೂಪನ್ನು ಮಾಡ್ತದೆ ನಮ್ಮ ತುಳುನು ಕಲ್ಪವಾಗ ದಿನಕ್ಕೂ 1 ಗಂಟೆದ ಕ್ಲಾಸ್ ಯಾವು ಖಾಲಿ 4 ಅಕ್ಷರ 5 ಅಕ್ಷರ 10 ಅಕ್ಷರ ಇಂಚಿನ ಕಲ್ಪವಾಗ ಬಂದದ್ದು ಟೀಚರ್ಸ್ನ ಕಲೆ ರೆಡಿ ಮಾಡ್ತದೆ ಈ ವಾಟ್ಸಪ್ ಫೇಸ್ಬುಕ್ ಮಾತಾಡಿಟ್ಟ ಫ್ರೀ ಆದ ತುಳು ಲಿಪಿನ ಕಲ್ಪಾವ ಪಂಪಿನಂಚಿದ್ದ ಒಂಜಿ ಆ್ಯಡ್ ಮಾಡಿದ್ರೆ ಮಸ್ತ್ ಜನ ತುಳು ಲಿಪಿ ಕಲ್ಪನೆ ತುಂಬತ್ತೆ ಅಂಚ ಬತ್ತಿನ ಕಲೆಯನ್ನು ಮಾತ್ರ ವಾಟ್ಸಪ್ ಒಂಜಾತು ಗ್ರೂಪ್ಲೇನು ಮಲ್ತದು ಅಲ್ಪ ತುಳು ಲಿಪಿನ ಕಲ್ಪನೆ ಹಂಚಿನ ದಿನಕ್ಕೂ 1 ಗಂಟೆ ತುಳು ಲಿಪಿನ ಕಲ್ಪನೆ ಹಂಚಿದ್ದನ ಒಂಜಿ ಕಾರ್ಯಕ್ರಮವನ್ನು ಶುರು ಮಲ್ತ ಅವು ಈ ಬತ್ತದು ಇಡೀ ತುಳುನಾಡು ಇಟ್ಟು 10,000 ಜನ ಇನಿ ಇಡಮುಟ 10,000 ಹೆಚ್ಚು ಜನ ತುಳು ಲಿಪಿನ ಕಲ್ತದೆ ಅಂಚನೆ ಆ ಒಂದು ಸಾಂಕ್ರಾಮಿಕ ರೋಗ ಮುಗಿಬೊಕ್ಕ ಆಫ್ಲೈನ್ ಕ್ಲಾಸ್ ಮಲ್ಪರ ಶುರು ಅಂತ ಮಸ್ತ್ ಕಡೆ ತುಳುನಾಡಿನ ಕೋಡಿ ತುಳುವ ಜನಕುಲು ತುಳು ಲಿಪಿನ ಕಲ್ಪನೆ ಹಂಚಿನ ಒಂಜಿ ಆ ಕಲ್ಪನೆ ಒಂಜಿ ದುಂಬು ಬರ್ತೇವೆ ಅಂಚನೆ ಇಂಚಿತ್ನ ಮಲ್ಲ ಊರು ಈತ್ ಚೂರು ಜನ ತುಳು ಲಿಪಿ ಕಲ್ಪನತ್ತು ನಿಕುಲು ಕಲ್ದರು ನನ್ನಲಾತ್ ತುಳುವೆರೇನು ತುಳು ಲಿಪಿ ಕಲ್ಪನೆ ಹಂಚಿನ ನಿಕಲ ಪ್ರೋತ್ಸಾಹ ಮಾಡ್ಕೊಡು ಐಕ್ ನಮ್ಮ ಮಿತ್ತರ ಮೇಡುಪುನ ಮಲ್ಲ ಜನಕ್ಕೂ ಮಾತ್ರ ಮನಸ್ಸು ಮಾಡ್ತದೆ ಐಕ ಅವಕಾಶ ನಾನು ದುಂಬುಕುಲ ಇಂಚೆನೆ ಒಂಜಿ ಅವಕಾಶ ಕೊಡ್ತಾರ ನಾನು ದುಂಬುಕುಲ ಮತ್ತು ಕೊರೋಡು ಪಂಡದು ಏನೊಂದು ಇಂಚಿನ ಒಂಜಿ ಪಾತ್ರ ಅವಕಾಶ ಕೊಡ್ದೆ ಅಂಚಿನ ಬೊಕ್ಕ ತುಳು ಲಿಪಿ ಕಲ್ಪವರ ಏನೋ ಒಂಜಿ ಇಲ್ಲಿ ರತ್ನ ಅಂಚಿನ ಮಾತ್ರೆಗಳ ಸೊಂಪೆನ ಸಣ್ಣ 2 ಪಾತ್ರ